ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ನಿಕ್ಲಿಗೆ ಮಾತಾ ತುಳುನಾಡು ಅಡುಗೆ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಫ್ರೆಂಡ್ಸ್, ಇನ್ನಿತ್ತ ಒಂಜಿ ರೆಸಿಪಿ ಏನಂತ ಬಂದಾಗ ಉಪ್ಪಾಡು ಪಚ್ಚಿರ್ದ ಸುಕ್ಕ. ಎಸ್ ನಿಗುಲು ತೊಂದುಲರ್ತೆ ಅಲ್ಲಿ ಈ ಒಂಜಿ ಪ್ಲೇಟ್ ಈ ತೆಂಗುಲು ಪಚ್ಚಿರ್ಕೆ ತೊಂದ ಒಂದು ಪಚ್ಚಿರು ಉಪ್ಪು ಖಾರ ಪುಡ್ತಿನ ಪಚ್ಚಿರು ಬದುಲ್ಪದು ಆಯ್ತು. ಉಪ್ಪುದ ಅಂಶ ಜಾಸ್ತಿ ದೆತ್ತದು, ಉಪ್ಪುದ ನೀರನ್ನು ಗೂಚಿದು ಬೊಕ್ಕ ಬೋರಿದ ಪಚ್ಚಿನ ಅಲ್ಲಿ ಇತ್ತೆ ಮೂತೋಜ ಪೊಂದುಲ ಇಟ್ಲು ಐದು ಬೊಕ್ಕ ಅಂಚನೆ ಅಲ್ಲಿ ಈತ ಮುಂಚಿ ಪೌಡರ್ ಒಂಜಿ ಘಟದ ಮುಂಚೆ ಒಂಜಿ ಎಲೆಡ್ಮ ಘಟ್ಟದ ಮುಂಚಿ ಅಂಚನೆ ಒಂದು ಸಂಬಾರ ಬೊಕ್ಕ ಒಂದು ಜೀರಿಗೆ ಒಂಜಿ 5 ಸಳ ಬೆಳ್ಳುಳ್ಳಿ ಬೊಕ್ಕ ಬೇವರು ಸೊಪ್ಪು ಉನೇನು ಪೂರ ಪಾಡ್ದಿತ್ತೇನೆ ಒಂದು ಬೊಕ್ಕ ಕಡೆವರೆ ಆಯ್ತು. ಅಂಚನೆ ಮೂಲೊಂಜಲ್ಲಿ ಈತ ತಾರಾಯಿ ಬೊಕ್ಕ ಮಂಜಲ್ದ ಪೊಡಿ ಪಾಡ್ದಿತ್ತೇನೆ. ಈತ ಒಂಜಿ ಬಾಣಲಿಗೆ ತಂದು ಅವ್ಲು ನಮ್ಮ ಮುಂಚಿ ನಿತ್ತೆ ಪೊತ್ಪೊಡು ಆಯ್ಕೆ ಮಂತದ್ದು ಮಂತ ಪೊತ್ಪೊಡವೇನು ಗ್ಯಾಸ್ ಸಿಮ್ಮುಡ್ದಿದ್ದು ಪೊತ್ಪೊಡು ಐದು ಬೊಕ್ಕ ಆಯ್ಕೆ ಪಾಕಿದ ಇಂಗ್ರೀಡಿಯೆಂಟ್ಸ್ ಅಲ್ಲಿ ಆ್ಯಡ್ ಮಾಡ್ಕೊಡು. ಮುಂಚೆ ಒಂದೆಲ್ಲ ಕಾಯಿ ಒಂದು ಬಂದಾಗ ಈ ನಮ್ಮ ಬೇವ್ರ ಸೊಪ್ಪು ಬೆಳ್ಳುಳ್ಳಿ ಬೊಕ್ಕ ಸಂಬಾರ ಒಂದು ಪುರ ಗೆತ್ತೊಂದತೆ ಜೀರಿಗೆ ಪೂರ ಅವೇನು ಪೂರ ಆ್ಯಡ್ ಮಾಡ್ಕೊಡಕ್ಕೆ ಅವೆಲ್ಲ ಒಂಚೂರು ಫ್ರೈ ಮಾಡ್ಕೊಡ ಅಡಿಗೆ ಇದೊಂದು ಚೂರು ಬಣ್ಣ ಮಾಜಿನ ಬಿಟ್ಟ ಅವೇನು ಮಾತ ಒಂಜಿ ಮಿಕ್ಸಿ ಜಾರಿಗೆ ಕಿಂಜ ಮಿಕ್ಸಿ ಜಾರಿಗೆ ತೆದೊಂದು ಪುನಃ ಸಣ್ಣ ಪುಡಿ ಮಾಡ್ಕೊಡುತ್ತೆ ಪೂರ ಎಲ್ಲ ಮಿಕ್ಸಿ ಜಾರಿಗೆ ಪಾಡ್ದು ಕಿಂಜ ಆಯ್ಕೊಂತ ನೀರು ಪಾಡ್ದು ಇಂಚ ಪೇಸ್ಟ್ ಮಾಡ್ಕೊಡು. ಈ ಟೈಪ್ ಕ್ಲೀನ್ ಪೇಸ್ಟ್ ಮಾಡ್ಕೊಡು. ಪೇಸ್ಟ್ ಮಾಡ್ತದ ಆಯ್ ಪಕ್ಕ ನಮ್ಮ ತಾರ ಪಕ್ಕ ಮಂಜಲ್ ದಿತ್ತಿತ್ತದೆ ಅವೇನ ಈಗ ಆ್ಯಡ್ ಮಾಡ್ಕೊಡು. ಅಲ್ಲಿ ಒಂದು ಈತ ತಾರಾಯಿನ ಆ್ಯಡ್ ಮಾಡ್ಕೊಡು. ಈಗ ಅವೇನು ಒಂದು 4 ಸೊತ್ತು ತಿರ್ಗವಡಾತಿ ಮಿಕ್ಸಿ ಚಾಲು ಮಾಡ್ತದೆ. ಒಂದು 4 ಸೊತ್ತು ತಿರ್ಗಂಡ ಯಾವುದು ದಯಪಂಡ ಫುಲ್ಲು ಸಣ್ಣ ಅವರ ಬಲ್ಲಿ ಅಲ್ಲೈತೆ ನೀವು ತೂಂದಿಲ್ಲ ಅದೇ ಈತ ಸಣ್ಣ ಅಂಡ ಯಾವು ಅದಾಟು ಓಕೆ. ಐದು ಬೊಕ್ಕ ಒಂಜಿ ಬಾಣಲೆಗೆ ತಂದು ಐಕೊಂತ ಎಣ್ಣೆ ಪಾಡು ತಾರದ ಎಣ್ಣೆ ಪಾಡಿ ಬೊಕ್ಕ ಒಂದು 1/4 ಚಮಚ ಸಾಸಿವೆ ಬಿಡ್ಲೆ ಕೊಡು. ಅಂಚಿನ ಬೊಕ್ಕ ಉರ್ದು ಪಾಡು ಒಂಚೂರು ಅಲ್ಲಿ ಒಂದು ಈತು ಉರ್ದು ಪಾಡೋಡು ಅನ್ನಗ ಐಕೊಂಜಿ ಅರ್ಧ ಗಂಟೆ ನೀರುಳ್ಳಿನ ಪಾಡೋಡು ಕೊಚ್ಚಿದು. ನೀರುಳ್ಳಿನ ಈಗ ಫ್ರೈ ಮಾಡ್ತಿದ್ದು ಅವು ಕೆಂಪಾನ ಮಟ್ಟ ಫ್ರೈ ಮಾಡ್ಕೊಡು ಒಂಚೂರು. ಐದು ಬೊಕ್ಕ ಬೇವ್ರ ಸೊಪ್ಪು ಮಾಡೋದು ಬೆಳ್ಳುಳ್ಳಿ ಬೇವ್ರ ಸೊಪ್ಪು ಲೈಕ್ ಬೇವ್ರ ಸೊಪ್ಪು ಸುರುಕೆ ಪಣ್ಣದಾದ ಮಣ್ಣ ಕಪ್ಪು ಕರ್ಜಿದು ಹೋಗೋಣ ಇದಕ್ಕೋಸ್ಕರ ಬೇವ್ರ ಸೊಪ್ಪನ್ನು ಲಾಸ್ಟ್ಗೆ ಆ್ಯಡ್ ಮಾಡ್ಬೋದು. ಎಸ್ ನಮ್ಮ ರೆಡಿ ಮಲ್ದನ ಮಸಾಲೆನ ಇದು ಮಾಡೋಡು. ನಮ್ಮ ಮಿಕ್ಸಿಡ್ ಪೂರ ರೆಡಿ ಮಾಡ್ತಿರ್ತದೆ ಕಡೆದು ಅವಿನ ಮಸಾಲೆನ ಈಗ ಆ್ಯಡ್ ಮಾಡ್ಕೊಡು. ಅಂಚಿನ ಒಂಚೂರು ಆ ಮಿಕ್ಸಿ ಜಾರಡೆ ಕಡೆಯ ಮಿಕ್ಸಿ ಜಾರಡೆ ಒಂದು ಚೂರು ನೀರಿನ ಈಗ ಆ್ಯಡ್ ಮಾಡ್ಕೊಡು. ತಪ್ಪು ನಮಗೆ ಎತ್ತು ಜಾಸ್ತಿ ನೀರು ಪಾಡೋಡ್ಚಿ ಒಂದು ಚೂರು ಕನ್ಸಿಸ್ಟೆನ್ಸಿ ನೀರು ಪಾಡೋಡು. ನಾವು ಅರೆಪ್ಪಗು ಜಾಸ್ತಿ ಉಪ್ಪು ಪಾಡೋಡ್ಚಿ ದಯಪಂಡ ಪಚ್ಚಿರಡು ಉಪ್ಪು ಉಂಡು ಓವರ್ ಹಾಕೊಂಡು ಉಪ್ಪು ಅದಕ್ಕೋಸ್ಕರ ಅರೆಪ್ಪಗು ಚೂರು ಉಪ್ಪು ಬಾಂಡ ಯಾವು. ಎಸ್ ಮೂಲ ಮಸಾಲೆ ಕೊದ್ದೊಂದು ಬತ್ತಂಡು ಇತ್ತೆ ನಮಗೆ ತೊಂದಿನ ಪಚ್ಚಿರ್ನ ಈಗ ಆ್ಯಡ್ ಮಲ್ಪುಗ. ಕರೆಕ್ಟ್ ಮಸಾಲೆ ಪೂರ ಐಕೆ ಪತ್ತಂಡು ಎಡ್ಡೆ ಟೇಸ್ಟ್ ಕೊರಪುಂಡವು. ಪಚ್ಚಿದ ಏಪಲ ಅವು ತಿನ್ನಾಗ ಗಟ್ಟಿ ಗಟ್ಟಿ ಇಪ್ಪೋಡು. ಅವು ಬಜ್ಜಿ ಒಂದು ಮೆದು ಪರಬಲ್ಲಿ ಅವು ದಯಪಂಡ ಈ ಪಚ್ಚಿರದ ಒಂಜಿ ಗುಣಮಟ್ಟ ಹೊಡಿಪ್ಪು ನಾವು. ಫ್ರೆಂಡ್ಸ್, ಪಚ್ಚಿರದ ಕಜಿಪ್ಪು ರೆಡಿ ಆತಂದು ಉಪ್ಪಡ ಪಚ್ಚಿರದ ಕಜಿಪ್ಪು ತುಳುನಾಡದ ಸಾಮಾನ್ಯ ಕಜಿಪ್ಪು ಒಂದು ಮರಿಯಲ್ಲದ ದಿನೊಟ್ಟಂತೂ ಎಂಕಲ್ನ ಸಾಮಾನ್ಯ ಕಜಿಪ್ಪು ಒಂದು ದಾಲ ಇಜ್ಜಿಂದಾಂಡ ಪೋಯಿ ಮತ್ತು ಉಪ್ಪಡ ಪಚ್ಚಿರಿಗೆ ಎತ್ತೆ ಅವು ಕೊಂಚೂರು ಅರೆಪಾಡಿ ಕಡೆಪಾಡಿ ತಿಂದೆ. ಎಸ್ ಫ್ರೆಂಡ್ಸ್, ನಿಕಲ ಇಲ್ಲೆಲ್ಲ ಒಂದೇನು ಟ್ರೈ ಮಲ್ಪಲೆ ಜನಕ್ಕಲೆ ತಿನ್ಪಲೆ ಆಯ್ನಾದ್ ನಿಕಲ್ಲ ಫ್ರೆಂಡ್ಸ್ಲೆ ತಿನ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.